ಇರ ಮುಕ್ಕಾಲ ನಾಲರಿ ಒಂಜಿ ಏರು ಬನ್ನಂಜತಿ. ಸೊಲ್ಮೆಲು ಮಾತೆರೆಗ್ಲ, ಎಂಚೊಲ್ಲಾರ್ ಪೂರ? ಅಂದು ಶನಿವಾರ ಬಯ್ಯ, ಬಾರಿ ಗಾಳಿ ಬೀಜೊಂದುಂಡು, ಬರ್ಸ ಬರ್ಪುನ ಅಂಚ ಉಂಡು. ಈ ಬರ್ಸಗ್ ಬೆಚ್ಚ ಬೆಚ್ಚ ಗೋಲಿ ಬಜೆ ತಿಕ್ಕುಂಡು ಎಂಚ? ಈ ಬರ್ಸ ಬರದು ಅಂಚೆತ್ತೆ ನಮ್ಮಲ್ಲಿ ಗೋಲಿ ಬಜಾ ಮಾಡ್ತಾರೆ. ಬೆಚ್ಚ ಗೋಲಿ ಬಜಾ, ಭಾರಿ ಗೋಲಿ ಬಜಾ. ದಾನೆ ಗಮ್ಮತ್, ಗೋಲಿ ಬಜೆ ಪೂರ ಆತುಂಡು ನಿಕಲ್ನ. ಗೋಲಿ ಬಜೆ ಆತುಂಡು. ಇಂದು ಗೋಲಿ ಬಜೆ ನಮ್ಮ ದೋಸೆದ ಬಂದ ಉಂಡತ್ತ, ದೋಸೆ ಇಡ್ಲಿದ ಬಂದ, ಆ ಒರಿ ದಿನ ಬಂದಡ್ ಮಲ್ಪುನ ಗೋಲಿ ಬಜೆ ಸೀಕ್ರೆಟ್. ಇನಿ ಆಟಿ ಫಸ್ಟ್ ಆತ ಇಲ್ಲ, ನಾವು ಅಪ್ಪೆಲ್ಲಡೆ ಹೋಯಣ ಬೊಕ್ಕ. ಹಾ. ಅಪ್ಪೆಲ್ಲಡೆ ಹೋಯಣ, ಐಕಿರಿ ಗೋಲಿ ಬಜಾ ಮಾಡ್ತಾರೆ. ಎಂಕ್ಲೆ ಒಂಜಿ ತಮ್ಮನ ಗೋಲಿ ಬಜೆದ. ಹಾ? ಆಟಿ ಆತ 15 ದಿನ ಗುಲ್ವಾರ ಹೋಪೆ. ಅಪ್ಪೆಲ್ಲಡೆಗ ಅವೇನು ಕಿಟ್ ಕುರುಟುಲ್ಲ ತೋಪರ. ಹಾ? ದಾನೆ ಚಟ್ನಿ ಇಜ್ಜಂದೇನೆ? ಚಟ್ನಿ ದಾದೆ? ಹ? ಮಸ್ತಾಗಿ ಒಂದು ಬೆಚ್ಚ ಬೆಚ್ಚ ಖುಷಿ ಕ್ರಿಸ್ಪಿ ಕ್ರಿಸ್ಪಿ. ಸರ್ಬತ್. ಮೀನು ಕರಿ. ಹೋಗೋಣ ಇದು. ಅಡಿಯಾ ಮೂದು ಚಮಚ ಬೂರ್ದುವೆ ಇರ್ಲ ಅಕ್ಕಲೆ ಬುಕ್ಕಳೆ. ದಾದ ಉಪ್ಪಾದ್ರ ಈ ಬೇಲೆ ಮಲ್ಪುನಾಗ. ಒಗ್ಗರಣೆ ಹಾಕುದು, ಒಗ್ಗರಣೆ ಹಾಕುದು, ಕುಕ್ಕರ್ ರುಬ್ಬು ಬಾಯಿ. ರೈಸ್ ಬೇಕು, ಸಾಕಾಣು ಉಡ್ಡು ಜಲ್ದಿ. ಈ రెంಡೊಟ್ಟಿಗೆ ಬರ್ಪಾರು ಅತ್ತಿಗೆ. ಒಗ್ಗರಣೆ ಹಚ್ಚಿದ ಅಲ್ಲೊಂದಾಯ್ತು ಸಂತೆ. ನಾವು ಶ್ಯಾ. ಗುಡ್ ಮಾರ್ನಿಂಗ್. ಇನಿ ಸಂಡೆ, ಕಾಂಡದ ಅವಸ್ಥೆ ತೂಯರತ್ತೆ ಎಂಗಲ್ಲ ಕುಕ್ಕರ್ಗ್ ಏತ್ ಪೊರಳ್ಳಿ ಅಂದ್. ದಾದನ ಕೋಡೆಲ ಅಂಚನೆ ಪದೆಂಗಿ ಕರಂಚಿದನು ಮುರಾಣಿದಟ್ ಪಂಡಲ ಪದೆಂಗಿ ಕರಂಚಿದಿತ್ತುನಂದು. ಅಂಚ ಇನಿ ಇನಿ ವಿಸಿಲೇ ಬತ್ತಿಜಿ, ಬಾಯ ಓಪನ್ ಅಲ್ಪೆರ ಇಜ್ಜಿ, ದಾದ ಪ್ರಾಬ್ಲಮ್ ಎಂದು ಗೊತ್ತಿಜಿ. ಅವು ಪ್ರಿಪ್ಪಾಡ್ ಐತೆ. ಎಂಕ್ಲು ಒಂಜಿ ಬಂಟ್ವಾಳ ಪಿದಾರ್ದ. ಮುರಾಣಿ ಸಂಡೆಲ ಐಕೆ ಪಿದಾಡ್ನಿ, ಲಾಸ್ಟ್ಗ್ ಫೈನಲ್ ಮೂಮೆಂಟ್ ಪೋಯೆರೆ ಆಯ್ಜಿ. ಬಟ್ ಇನಿ ಪೋಡೆ ಪಂದ್ ಪಿದಾರ್ದ. ಬರ್ಸ ಬರೊಂದುಂಡು, ತೋಚ್ಪವೆ ಬರೊಂದುಂಡು. ಆಂಡಲ ನಮ್ಮ ಕುಲ್ಲುಲಕ ಇಜ್ಜಿ, ಇನಿ ಪೋಡೆ ಅಂಚ ಪಿದಾಡಿಯ. ತೂಕ, ಅಜ್ಜಲ್ಲೇರ್ ಒಂತೆ ಕಮ್ಮಿ ಆವು ಬರ್ಸ. ಜೋರು ಇಂಚ ಪನಿ ಪನಿ ಆಂಡ್ಲ ಮಲ್ಲೆಜ್ಜಿ, ಜೋರು ಗಾಳಿ ಬರ್ಸ ಬತ್ತಂಡ ಬಂಗ ಆಪುನ ದಾತೆ. ಮುಲ್ ಗೊಂಗನಕುಲು ಪೂರ ಪಿದಾಡಿಯೆರ್. ಒಂಜಿ ಗೊಂಗ ಪೋಂಡು, ಮಲ್ಲ ಗೊಂಗ. ಎಲ್ಯ ಕಿನ್ನಿ ಗೊಂಗ ಪೋವೊಂದುಂಡು ತೂಲೆ. ಓಕೆ, ಪೋದು ಬರ್ಪ ಅದೇ. ಈ ದೀಪ ಕೊರ್ಪುನ ವ್ಲಾಗ್ನ ವೀಡಿಯೋ ನಿಕುಲು ಕೋಡೆದ ವ್ಲಾಗ್ಡ್ ತೂದಿಪ್ಪರ್. ಇಂದು ದೀಪ ಏರ್ನ, ದಾಯೆ, ದಾದ ಪಂದ್ ಪೂರ ಯಾನ್ ಕೋಡೆದ ವೀಡಿಯೋಡು ಪಂತೆ. ಇಂದೊಂಜೆನ್ನ ಬಾಂಬೆದ ಸಬ್ಸ್ಕ್ರೈಬರ್ನ. ಅವು ದಾಯೆ ದೀಪ ಕೊರ್ಪುನು, ದಾದ ವಿಷಯ, ಇಂಚಿನ ಪಂದ್ ಪೂರಲ ಯಾನ್ ಕೋಡೆದ ವ್ಲಾಗ್ಡ್ ಡೀಟೇಲ್ ಆದ್ ಸ್ಟೋರಿ ಸಮೇತ ಪಂತೆ. ತೂವನ್ನಕುಲು ಐಟ್ ತೂಲೆ. ಬಟ್ ಆ ಮಿಡ್ಲ್ಡ್ ಆಯಿನ ಒಂಜೊಂಜಿ ಎಲ್ಯ ಕ್ಲಿಪ್ಸ್ ನೆಕ್ ಪಾಡ್ದ್ ನನದ ವೀಡಿಯೋ ಕಂಟಿನ್ಯೂ ಆವೊಂದುಂಡು, ತೂಲೆ. ಕಾಂಡೆ ಪಿದಾರ್ದ ಇಲ್ಲಾಡ್ದು ಅಂಚ ಬಂಟ್ವಾಳ ಪೋದು. ದೀಪ ದೊತ್ತೊಂದು ದೀಪ ಕೊರ್ದು ಬರ್ತೆ ಗಂಟೆ ಇತ್ತೆ ರಡ್ಡ್ ಕಾಲಾಂಡ್ ಇಲ್ಲಾಡ್ ದಾಲ ಇಜ್ಜಿ ಅಂಚ ಒನಸ್ ಪಾರ್ಸಲ್ ಕನೇರೆ ಬೈದೊಡಿಡೆ ಒನಸ್ ದೊತ್ತೊಂದ ಅಂದು ದಾಲ ಇಜ್ಜಿ ಇಲ್ಲಾಡ್ ಈಗ ಒನಸ್ ಒಂಜಿ ದೊತ್ತೊಂದು ಒನಸ್ ಪತ್ತೊಂದೇ ಪೋಯಿನಿ ಅವಳು ಮಸ್ತ್ ರಶ್ ಇತ್ತು ಕೊರಗಜ್ಜನ ಕಟ್ಟಿಡು ಅಂಡ ಬೇಗ ದೀಪ ದೊತ್ತೊಂದ ಪಂಡೇರು ಅಂಡ ನಮ್ಮ ದುಂಬೆ ಉಂಟು ದಿನಕ್ಲೇನು ಕಾಪದ್ ನಮ್ಮ ನಡುಕು ಪೋಪುನ ಬೊಡ್ಚಿ ಪಂದು ಉಂಟುದು ಲಾಸ್ಟಿಗೆ ಕೊಡ್ದು ಬರ್ತೀನಿ ಮತ್ತೆ ದಾದ ಮಾತು ಆರ್ಡರ್ ಮಂದಿರ ಗೊತ್ತಿತ್ತು ತಗಲಿ ಇಲ್ಲಡೆ ಕೊನೋಡು ಕುಡ ಗಿತ್ತದು ಕುಡ ನೋಡು ದಾದಂಬೆ ಹಾಂ ಉಂಡಿದಾನ ಅದು ಚುಚ್ಚೆ ಇಂಕು ದಾಲ ಉಪ್ಪು ಒಂಜಿ ತಿಕ್ಕಂಡ ಯಾವ ಒಣಸ್ ಒಣಸ್ ಮಾತ್ರ ಬೊಕ ದಾಲ್ ಇಜ್ಜತೆ ಬಿರಿಯಾನಿ ಅವಿಲಿಪ್ಪ ಹಾಂ ಹಾಂ ಹೋಟೆಲ್ಡು ಒನಸ್ ಆನಾಗ ಒನಸ್ ಮಲ್ಪ ವೀಡಿಯೋ ಮಂತದೆ ಒನಸ್ ಅದು ಬತ್ತದು ಗಟ್ಟಿ ಜೈ ಜೈದಿನ ಪಂಡ ಮೊಕುಲ್ ರಾಡ್ ಜನ ಅಮ್ಮೇರ್ಲ ಮಗೆಲ್ಲ ಜೈದಿನಿ ಎಂಕ್ ರಡ್ ಎಡಿಟ್ ಇತ್ತು ಎಡಿಟ್ ಆದಾನ ಬಚ್ಚು ಒಂಚೂರು ಅಡೇಗೆ ಇಂಚ ಇಂಚದಿ ನಲೆಗಡೆಗೆ ಕಣ್ಣು ಮುಚ್ಚಿದು ನಿದ್ರೆ ಈಯ ಕೋರಿ ನಿದ್ರೆ ಅಂಡ್ ಲಾ ಅಪ್ಲೋಡ್ ಕೊರ್ದು ಕೋರಿ ನಿದ್ರೆ ಅಲ್ಲ ಕುತೂನ ಗಂಟೆ ಐನಾರ ಅಂಡ್ ಪಬ್ಲಿಷ್ ಕೊರಿಯ ಪಬ್ಲಿಷ್ ಕೊರ್ದು ಒಂತೆ ಪೊರ್ತಾನ ತುಯ್ಯ ಆ್ಯಡ್ಸ್ ಆನ್ ಮಲ್ದೇನೆ ಇಜ್ಜನ ಅಂದ್ರೆ ಆ್ಯಡ್ಸ್ ಆನ್ ಮಲ್ಪನ ತೂಪೆ ನಿದ್ರೆ ಕನ್ನಡ ಪಬ್ಲಿಕ್ ಕೊರ್ತೀನಿ ಅತ್ತು ಪ್ರೈವೇಟ್ ದೀತೀನಿ ಅದಕ್ಕೆ ಪಬ್ಲಿಕ್ ಕೊರಿಯ ಇತ್ತೆ ಲಕ್ಕಿನಿ ಲಕ್ಕದ ಪಂಡೊಂಜಿ ಎನ್ನ ಲಕ್ಕದ 10 ನಿಮಿಷ ಅಂಡ್ ಆಜಿ ಕಾಲ ಅಂಡ್ ಆಜಿ ಗಂಟೆ ಲಕ್ಕದ ಅಂಚ ನನ ಚಹಾ ಮನ್ಪುಡು ಬಯ್ಯದ ಬೊಕ ಅಟಿಲ್ಲ ನನ ಆವಡು ಅಟಿಲ್ಲ ಆತುಜಿ ಬತ್ತೀನಿ ಜೈದಿನಿ ದೋ ತೋಚ್ಪಾವೆ ಆ ಒಂಜಿ ದೀಪ ಕೊರ್ದು ಬತ್ತ ಅಜ್ಜಗ್ ಎನ್ನ ಬಾಂಬೆದ ವೀವರ್ ದೀಪ ಕೊರ್ದು ಬತ್ತ ಅಂಚ ಕುಕ್ಕು ಕೊರ್ತೇರು ಅಲ್ತ ಗುರೂಜಿ ಕೊರಗಜ್ಜನ ಕಟ್ಟದ ಗುರೂಜಿ ಕೊರಗಜ್ಜನ ಪ್ರಸಾದ ನುನಿ ಕುತ್ತು ಕಡೆ ಕೊರ್ನಾಗ ಬೊಕ ದಾದ ಪಂಡ ಇಂಕ್ ಮರತೀನಿ ಒಂದು ಆಟಿ ಮಾತೆರೆಲ್ಲ ತುಳುನಾಡ್ದ ಮಾತ ಬಂದುಲೆಗೆ ಹ್ಯಾಪಿ ಆಟಿ ದಾದ ಗೊತ್ತನೆ ಆಟಿಡು ನಮ್ಮ ತುಳುನಾಡ್ದು ಪೊಣ್ಣುಲು ಪೊಣ್ಣು ಪೊಣ್ಣುಲು ಪೊಂಜೋಲು ಜಾಜಿ ಮಲ್ಲಿಗೆ ದಿಯೋಡಿಗೆ ಜಾಜಿ ಪೂ ಅಂಚ ಎಂಕಿನಿ ಫಸ್ಟ್ ಆಟಿದ ಫಸ್ಟ್ ಡೇಕ್ ಜಾಜಿ ತಿಕ್ಕಂಡ ಅವಳು ಕೊರಿಯರು ಕೊರಗಜ್ಜನ ಕಟ್ಟೆ ಜಾಜಿ ತರಟು ದೀದಿತ್ತೆ ಬತ್ತದ ಎಲ್ಲಾಡು ತೂಪೆ ಪರಿಮಳ ಬರ್ಪುಂಡು ಜಾಜಿ ಬಟ್ ಅನ್ನ ತರಟು ಜಾಜಿ ಜೋಲ್ ಬಿರ್ಕದ ಪೋಂಡ ಗೊತ್ತು ಜಾಡ ತಾರ ಇತ್ತಲ್ಲ ಪರಿಮಳ ಬರ್ಪುಂಡು ಜಾಜಿ ದಿಯೋಡಿಗೆ ಎನ್ನ ಪೋಪ ಒಂಜಿ ವರ್ಷ ಮಿಸ್ ಮನ್ಪಂದೆ ಅಮ್ಮಗೆ ಎಂಕ್ಲೆಗ್ ಜಾಜಿ ಕಂತ ಕೊರೊಂದಿತ್ತೇರು ಇಂಬೇರಿಗೆ ಮತ್ತು ಒಂದು ಜಾತ ಒಂಜಿ ಅಂಚಿನ ಮದ ಇಂಟ್ರೆಸ್ಟ್ ಇಜ್ಜಿ ಇಂಬೇರಿಗೆ ಎನ್ನ ಪಪ್ಪ ಗೋಪುರ ಬಾರಿ ಅಂಚೆ ಯಾನ್ ಏಪಲ್ ಅಂಚೆನೆ ಯಾನ್ ಮದಿಮೆ ಆಬೇಕು ದೊತ್ತೊಂದೊಂದು ದೀತಿಜಿ ಜಾಜಿ ಇಂಚೆ ದೇವಸ್ಥಾನ ಡೆಚ್ಚ ಇಂಕ ಪೊಳಲಿಡು ತಿಕ್ಕುನು ಪೊಳಲಿಡು ಅಜ್ಜನ ಕಟ್ಟೆಡು ಅಂಡ ಜಾಜಿ ಒಂಜಿ ಆಟಿಡು ವರ್ಷ ಎಲ್ಲ ದೀಪೆ ದೇವೇರ್ನ ಆಂಡಲ ಜಾಜಿ ದೀಪೆ ಅಂಚೆ ನಮ್ಮ ಚಾಮನ್ ಪೊಡು ದೀಕ ಗ್ಯಾಸ್ಲ ತಿಕ್ಕದಾತಜಿ ಗ್ಯಾಸ್ಲ ನಾ ತಿಕ್ಕದ ಒಂದೇ ಗ್ಯಾಸ್ ತಿಕ್ಕವರಾ ಚಾ ಪರ್ರೆ ಕುಲ್ಲಿನಿ ಬನಾನಾ ಚಿಪ್ಸ್ ಮಾತೇರ್ನಲ್ಲ ಫೇವ್ರೇಟ್. ನಾಲರೆಕ್ಕ ಗಂಟೆ ಏಲ ಒಂದತ್ತು ಆಜಾರೆ ಇರ ಮುಕ್ಕಲ್ಲ ನಾಲರೆಕ್ಕೆ ಚಾ ಬಂದು ಕುಂಟು ಪುರ ಮಡಿಪೇರು ಉಂಡವ್ಲು ಏತು ಬೇಲೆ ಉಂಡು ಅಲ್ಲ ಕುಂಟುದ ರಾಸಿ ಉಂಡು ಚಾರಡು ಮಡಿಪೇರು ಅಂಚೆ ನಾಮೇಟು ಕುಂಟ ಅರ್ಧುನ ರಾಸಿ ಉಂಡು ಇನ್ನು ಬೇಲೆ ಆಯ್ಲಕ್ಕನೆ ರಾತ್ರಿ ಮುಟ್ಟಲ್ಲ. ಗುಡ್ ಮಾರ್ನಿಂಗ್ ಮಾತೇಗ್ಲ ಇನಿ ಸೋಮವಾರ ಬೆಡ್ಶೀಟ್ ಪೂರ ಕಾಂಡೆನೆ ವಾಶ್ ಮಂತ್ ಪಾಡ್ಯ ಬಾರ್ ಶೋಕುದು ದೊಂಬತ್ತುಂಡು ದೊಂಬತ್ತುಂಡು ಪಂಡ ಒಂಜಿ ರಡ್ಡು ಸಲ ದೊಂಬು ಬತ್ತು ಪೋಂಡು ಕುಂಟು ದೆತ್ತುದಾಂಡು ಕುಡೋರ ಪಾರ್ದಾಂಡು ಅಂಚ ಮುರಾಣಿ ಪೂರ ನುಂಗುದಿನ ಕುಂಟುಲೇನು ಒಂತೆ ದೊಂಬುಗು ಬೆಚ್ಚೇರಡು ಪಂದು ಮುಲ್ದೀತೆ ಪೂರ ಬುಡ್ಪದ ಪಾಡ್ಗಂದು ಪಂಡ ಡ್ರೈ ಆತುಂಡು ಬಟ್ ಸನ್ಲೈಟ್ಗೆ ಡ್ರೈ ಆಯ್ನೊಂಜಿಂದುವೇ ಬೇತೆ ಐಕೊಂತೆ ಪೂರ ನುಂಗಾಡು ಪಂದು ಪಾಡೊಂದುಲ್ಲೆ ಮುಲು ಅಂಚೆನೆ ಇನಿ ಚಿಂಬಣ್ಣನ ಬುಚಿಯ ಮಪ್ಪೆರುಂಡು ಚಿಂಬನ್ನೆ ಬುಚಿ ಐನಿ ಬೆಚ್ಚ ನೀರು ಬೆಚ್ಚ ಒಂದುಂಡು ಚಿಂಬನ್ನೆಲ್ಲ ಇನಿ ಬುಚಿಯ ಮನ್ಪೆರುಂಡು ದೊಂಬು ಬೈದುಂಡು ವರ್ಷ ಹೋಗುದ ದೊಂಬು ತೊಲೆ ಆಟಿಡ ಒಂಜಿ ದೊಂಬು ಉಂಡುಗೆ ಅವೇ ದೊಂಬು ತೋಜೋಡು 15 ದಿನ ಆಟಿಡ ದೊಂಬು ಬರೋಡೆಗೆ ಆಟಿದ ದೊಂಬು ಪನ್ಪಿನ ಬಾರಿ ಬೆಚ್ಚ. ಸಿಂಬಾ ಪೊಲಿಪ್ ಬಾ ಬಾ ಇಂದಾ ಪಮ್ಮಲದು ಸಾಂಪು ಪಾಡ್ನು ಬಾ ಬಾ ಇನಿ ಸಿಂಬೆ ಪಮ್ಮಲ ಬಪ್ಪೆ ಇನಿ ಸಿಂಬೆ ಪಮ್ ಇದು ಗೊತ್ತಾಪುಂಡ ಹೆಂಗ್ ಗೊತ್ತಾಪುಂಡ ಹೆಂಗ್ ಗೊತ್ತಾಪುಂಡು ಆ ಪಮ್ಮಲ ಬರ್ಪುನೆ ತುಕ ಮುಷಂಟು ತೆಕ್ಕು ಮುಷಂಟು ಪಂಜಿದ ಪಂಜಿದ ಮುಷಂಟು ತೆಕ್ಕು ಬಲ ಸಂತೆ ಇದೀಯನ ಚಾಂಡಿ ಪುಂಡಿ ಬರ್ತು ಮುಕ್ಕಾಲ್ವಾಸಿ ಬೇಲೆ ನನಂಜಿ ಮಲ್ಲ ಬೇಲೆ ಉಂಡು ತಿಲ್ ಕುಂಟು ರಾಶಿ ಉಂಡು ಆ ಕುಂಟು ಒಂಜಿ ಮಡಿತದು ಈ ಬೆಡ್ ಒಂಜಿ ಸೆಟ್ ಮನ್ಪೆರ್ ಉಂಡು ಮುಲ್ಲ ಗಜಿಲ್ ಬಿಜಿಲ್ ಗಜಿಲ್ ಬಿಜಿಲ್ ಆಗ್ತದೆ ಒಂಜಾಂಡ ಆಂಡೆನ್ನು ಚುನ್ನ ಎನ್ನ ಚುನ್ನೆ ಕಾಂಡಿ ಇಂಚಿ ಬರೆಯೊಂದುಲ್ಲೆ ಹಾಂ ಚುನ್ನೆ ಕಾಂಡೆ ಇಂಚಿ ಬರೆಯೊಂದುಲ್ಲೆ ಬತ್ತೀನಿ ನಾನು ಚುನ್ನೆ ಒಲ್ಲೆ ಚುನ್ನೆ ಅವನು ಹಾಂ ಬಲ ಬರೆವು ಸಂಡೆಲಾ ಹೋಮ್ವರ್ಕ್ ಸಂಡೆ ಆಜಿ ಗಂಟೆಗ್ಲ ಹೋಮ್ವರ್ಕ್ ಇನಿ ಆಜಿ ಗಂಟೆಗ್ಲ ಹೋಮ್ವರ್ಕ್ ಆಜಿ ಗಂಟೆಗ್ಲ ಪಾಡುವಿರತ್ತ ಅನ್ನೊಂಜಿ ಪಂಡೆ ಅವು ಮಾತ್ರ ಪಂಡ್ರೆ ಆಪ್ತಿಂಕ್ ಪಾಪ ಪಾಪ ಬಾಲೆ ದಾದಾವು ಕಜಿಪು ಎಂಕುಲು ಏಪಲ ಅಂಚನೆ ಯಜಮಾನ್ರು ಅಂದೆಕ್ ಪೋಯರ ಹೋಟೆಲ್ ಬೇಲೆ ಪೋಯರ ಸುರು ಮಂತಿ ಬೊಕ್ಕ ಎಂಕುಲು ನಿರ್ಮಲ ಅಟಿಲೇ ಮನ್ಪುಜ ಮಧ್ಯಾಹ್ನ ಇಂಚೆನೆ ಆಮ್ಲೆಟ್ ಬುರ್ಜಿ ಅವು ಇಂದು ಬಂದು ಬಯ್ಯಾನೆ ಬೆಚ್ಚ ಬೆಚ್ಚ ಮನ್ಪುನು ಮುರಾಣಿ ಪೂರ ನುಪ್ಪುಲ ಬಯ್ಯಾನೆ ಮಂದಂತೆ ಇತ್ತೆ ನುಪ್ಪು ಮಧ್ಯಾಹ್ನ ಮನ್ಪುವೆ ಸಿಂಬ ಅಂತಲೆ ಮಂಗಾರ ಒಂಚೂರು ದೊಂಬು ಕಾಟಿದೀನಿ ಒಂಚೂರು ದೊಂಬುಗು ನುಂಗಾಡೋದು ಒಚ್ಚರೆ ಮೀಪದ ಲಾಸ್ಟ್ ಲಾಸ್ಟ್ ನನಗೆ ಎಂಕ್ ಬೌರ್ರೆ ಶುರು ಮಲ್ತೆ ಗುರ್ರಮ್ ಅಂತ ಎಂಕೆ ಒಂಥರ ಪೋಡಿಗೆ ಅಂಡ್ ಬೊಕ್ಕ ಅಂಚ ಅಡೆಗೆ ಮೇಲ್ ಮೇಲ್ ಒಚ್ಚಿದು ದೊಂಬುಗು ಪಾಡ್ನಿ ಉಪ್ಪಡವುಲು ಆನ್ ತೀರು ಜಾನ್ ಭಾರಿ ಜೋರಾತೆ. ಹಾಂ ಹೌದಾದ ಹೌದಾದ ಗಾಯ ಗಾಯತ್ತ ಎಂಚಿನ ಹೌದುಕ ಜೆತ್ತು ಜೆತ್ತದ ಬೇನಂಡ ಅಂದು ನಂದು ಹಾಲ ಉರ್ದು ತುಜಿ ಶಾಂಪು ಪೂರ ಮೇಲ್ಗೆ ಪಾಡ್ದು ನಾಲ್ತೀನಿ. ಆ ಪಂಬಲ ಪಂಬಲ ಸಿಂಬ ಪಂಬಲ ಪಂಬಲ ಕೈ ಕೊರು ಕೈ ಕೊರು ಕೈ ಕೊರು ಕೈ ಕೊರು ಕೈ ಕೊರು ಬನ್ನಿ ಕಾರ್ ಕೊರ್ರ ಬನ್ನಿ ನಾನು ಕೈ ಕೈ ಕೊರು ಕೈ ಕೊರು ಕೈ ಕೊರು. ಅನ್ನ ಕೊಕ್ಕ ಅನ್ನ ಇನಿ ಸಿಂಬನ ತುಲಗೆ ಕಾರ್ ಸಿಂಬಾಗಿನ ಕಾರ್ ಉಂಟು ಇದ್ದನೊಟ್ಟಿಗೆ ಹೇಗಲಂಜಿ ಆಯ್ ಆಗ ಒಂದು ಲೆಗ್ ಒಂದು ಲೆಗ್ ಟಿಕ್ಕ ಚಿಕನ್ ದೊಟ್ಟಿಗೊಂತೆ ಲಿವರ್ಲ ಉಂಡು ಲಿವರ್ ಮೂರು ಕಟ್ ಮಂತಿ ಬೊಕ್ಕ ಲುಂಬೆರ ಪೊಡಿ ಹಾಕು ಜಾಗ್ರತೆ ಕಟ್ ಮನ್ಪೊಡು. ಸಾಮಾನು ಪಾಡ್ದ ಆತುನಿ ಯಾನೆ ಯಾನ್ ಪಾಡ್ನಿ ಇದೆ ತಿನ್ಲೆ ಫ್ರೈ ಮಲ್ಪುನಾಗ ರಟ್ಟಿನಿ ಎಟ್ಟೆ ಮಿರ್ಚಿಯೇ ಕಾಳು ಮೆಣಸು ಪೆಪ್ಪರ್ చూడండి దానికి ఎడ్డెద్ద ಬಂತೆ ಆಯುಷು ನನಾಯ ಕೂರಲ್ಲ ಅರ್ಥ ಜ್ಞಾನತ್ತ ತಗುವತ್ತ ಕೂರಲ್ಲ ಸೊ ಕೂರಲ್ಲ ಸ್ವಾಹ ಬನ್ನಂಜಲ್ ಪ್ರಿಯರು ಬನ್ನಂಜಲ್ ತಿನ್ಪುನ ಪೆಟ್ಟುದಲ್ಲ ಬನ್ನಂಜಲ್ ಐಕ್ ಮುಂಚಿದ ಪಾಡ್ದು ಜಾನ್ ಖಾಲಿ ಒಂಚೂರು ಮುಂಚಿದ ನೀರು ಮೈತದಿ. ಬಾರಿ ಬಿಚ್ಚು. ಲಿವರಾ? ಹ್ಞೂ ದಾ. ಹೆಂಗೊರ್ಚಿ ಹೆಂಗೊರ್ಚಿ ಇದೇ ಚಪಾತಿ ಬೋಡೆ. ಚಿಕನ್ದ ಕಜಿಪ್ ಮನ್ಪುನ ಆಯುಷ್ ಪೊರೋಟ ಅವು ಪೊರೋಟ ಅನ್ಪ್ಲೆ ಪೊರೋಟ ಅನ್ಪ್ಲೆ ಪನೊಂದಿತ್ತೆ. ಪೊರೋಟ ಮೈದಾತ ಪಂದು ಮುಲು ಚಪಾತಿ ಮಂತಂದುಲ್ಲೆ. ಬರ್ಸರ್ ಚಿಕನ್ ಚಪಾತಿಲ. ಚಪಾತಿ. ಯಾನು ಟೈಪ್ ಟೈಪುದ ಚಪಾತಿ ಮನ್ಪೆ ಸಾಫ್ಟ್ ಅವು ನಮ್ನೆ ನಮ್ನೆ ದುಂಡ ತವು ಪೂರ ಆಂಡ ಚಪಾತಿ ಮಾತ್ರ ರೌಂಡ್ ಶೇಪ್ ಎಂಚ ಬರ್ಪುನಂದು ನಿಕುಲೇ ಏರಾಂಡ್ಲ ಟಿಪ್ಸ್ ಕೊರೊಡು. ಎಂಕ್ ಸತ್ಯಲ ಚಪಾತಿ ರೌಂಡ್ ಲಾಟುದು ಗೊತ್ತು ಜೆನ್ನ ಚಪಾತಿಗ್ ಶೇಪೇ ಅಂಕು ಡೊಂಕು ಸಂಕ ಮಾಲೆ ಬಲ್ಲಕ. ನಿಸಾನ ಒಟ್ಟು ಬಲ್ಲಿ ದಾನೆ ಸರಿಯಾನ ನಿಸಾನ. ಇಜ್ಜೆ ಇನಿ ಬಿಸಿ ಇತ್ತೆ ಓಡೆ ಮುರಣ್ಲ ಮುರಣಿ ಪೂರ ನೆನಪ ಇಜ್ಜಿ ಇನಿ ಬಿಸಿ ಆಯ ದಾದನ. ಹೊರ ತೂಗೋಡು ಇಲ್ಲ ಪಿರ ಕೊಡಗೋಡು ದಾದಾನ ಹಾಂ. ಪಿರ ಕೊರೋಣ ಕೂಡ ಒಂಜಾರು ಸಾಲ ಕೊರೊಡ್ಚೆ. ಯಜಮಾನ್ರು ಮುರಾಣಿ ಟೈಲರಿಂಗ್ ಮಷಿನ್ ಸರಿ ಮಂತ್ ಕಂದೆರ ಎರ್ದಕ್ಕೆ ಸ್ಟಿಚ್ ಮಂದಿಜ ತಂಜಕ್ಕೆ ಏನೊಂದುಲ್ಲೆರ್. ಓಕೆ, ಇನಿ ನಮಕ್ ಪುಳಿ ಮುಂಚಿ ಚಿಕನ್ ಪುಳಿ ಮುಂಚಿದೊಟ್ಟಿಗೆ ಚಪಾತಿ ಸೂಪರ್ ಕಾಂಬಿನೇಷನ್ ಅತೆ. ಅಂಚ ಚಪಾತಿ ಆಯ್ಬೊಕ್ಕ ನಮ್ಮ ವನಸ್ ಮನ್ಪುವ. ಈ ವ್ಲಾಗ್ ನಿಡೆಗೆ ಅನ್ ಮುಗಿಪುವ ತಿಕ್ಕಗ ನಮ್ಮ ನನ್ನ ಎಲ್ಲದ ವ್ಲಾಗ್ ಆತ್ನೇಟ. ಟೇಕ್ ಕೇರ್, ಬಾಯ್.